ಹಲೋ ನಮಸ್ಕಾರ ಮಾತಾಡಕ್ಕೆ ಎಂಕ್ಲು ಜೋಡಿ ಅದು ಬತ್ತದೀನಿ ಜೋಡಿ ಕಾಂಪಿಟೇಷನ್ ಬಗ್ಗೆ ಒಂಜಿ ಕಿಂಜ ಕೂಡ ಒಂಜಿ ಅಪ್ಡೇಟ್ ಕೊರೊಂದಿಲ್ಲ ಅದಾದ ಪಂಡ ಆಲ್ರೆಡಿ ನಿಗಲೆ ಗೊತ್ತಿತ್ತಿಲ್ಲಕ್ಕೆ ನಾನು ರೆಡ್ ಗಿಫ್ಟ್ ಅನೌನ್ಸ್ ಮಾಡ್ದೆ ಒಂಜಿ ಲಕ್ಕಿ ವಿನ್ನರ್ ಕೂಡ ಒಂಜಿ ಹೈಯೆಸ್ಟ್ ಲೈಕ್ ದಾಖಲೆ ಉಂದೇನು ಬುಡ್ದು ನಾನಾತ್ ಇಂಟ್ರೆಸ್ಟಿಂಗ್ ಅವಾರ್ಡ್ ಬಂದು ಎಂಕಲ್ನ ಒಟ್ಟಿಗೂ ಏನೊಂಜಿ ಕ್ಲೈಂಟ್ ಆರ್ನ ತಂದೂರು ಹೋಟೆಲ್ ಹಿಡಿದು ಮೂಜ್ ಗಿಫ್ಟ್ ವೋಚರ್ ಕೊರೊಂದಿಲ್ಲ ಆ ಗಿಫ್ಟ್ ವೋಚರ್ ದ ವರ್ತ್ ಬರ್ತದೆ 800 ರೂಪೀಸ್ ಪಂಡ ಪರ್ ಪ್ಲೇಟ್ 400 ರೂಪೀಸ್ ಒಂಜಿ ಲಂಚ್ ದ ಒಂಜಿ ಗಿಫ್ಟ್ ಸ್ಪೆಷಲ್ ತಾಲಿ ಆಕ್ಚುಲಿ ಸ್ಪೆಷಲ್ ತಾಲಿ ಸೊ ಅರ್ಥ ಮಲ್ತಂದ್ರೆ ಕುಡ್ಲದ ತಂದೂರ್ ರೆಸ್ಟೋರೆಂಟ್ ನಿಕಲಿಗೆ ಲಂಚ್ ಮಲ್ಪನಂಚಿನ ಅವಕಾಶ ಜೋಡಿಗೆ 2 ಜನಕ್ಕೆ ಮೂಜಿ ಕಪಲ್ಗೆ ಪಂಡ 2 ಜನ ಸೊ ನನಾತ್ ಒಂದು ಹಾರ್ಡ್ ವರ್ಕ್ ಮಲ್ಪ್ಲೆ ನನಾತ್ ಹೈಯೆಸ್ಟ್ ಲೈಕ್ ಬೈದಿನ ಮೂಜಿ ಪರ್ಸನ್ಸ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಉಪ್ಪುವೇರು ಫಸ್ಟ್ ಲೈಕ್ ದಾಖಲೆಗೆ ಎಂಕಲ್ನ ಗಿಫ್ಟ್ ದೊಟ್ಟಗೂ ಉಂದಿಲ ಒಂಜಿ ತಿಕ್ಕೊಂಡು ಬೊಕ್ಕ ನನ್ನ ನೆಕ್ಸ್ಟ್ ರೆಡ್ ಜೋಡಿಗೆ ಲಂಚ್ ನಿಕಲೆಗ್ ತಂದೂರ್ ರೆಸ್ಟೋರೆಂಟ್ ಮಲ್ಪನಂಚಿನ ಅವಕಾಶ ನಿಕಲೆಗೆ ಸಿಕ್ಕೊಂಡು ಸೊ ಆಯ್ನಾತ್ ಶೇರ್ ಮಲ್ಪ್ಲೆ ನನಾತ್ ಜನ ಇಡೆಗ್